ವಿಜಯ್ ಪ್ರೊಡಕ್ಷನ್ಸ್ ಮತ್ತು HPR ಫಿಲ್ಮ್ಸ್ ಬ್ಯಾನರ್ ನಡಿ ತಯಾರಾದ ಪುಳಿಮುಂಚಿ ತುಳು ಸಿನಿಮಾ ಕರಾವಳಿಯಾದ್ಯಂತ ಬಿಡುಗಡೆಗೊಂಡಿತು. ಮಂಗಳೂರಿನ ಬಿಗ್ ಸಿನಿಮಾದಲ್ಲಿ ನಡೆದ ಕಾರ್ಯಕ್ರಮವನ್ನು ಅತಿಥಿ ಗಣ್ಯರು ದೀಪ ಬೆಳಗಿಸುವ ಮೂಲಕ ಉದ್ಘಾಟಿಸಿದರು. ಈ ವೇಳೆ ACC ಮಹೇಶ್ ಕುಮಾರ್ ಅವರು ಚಿತ್ರಕ್ಕೆ ಶುಭ ಹಾರೈಸಿದರು. ಪ್ರೋತ್ಸಾಹಿಸಬೇಕು, ನವ ಕಲಾವಿದರನ್ನು ಪ್ರೋತ್ಸಾಹಿಸುವಂಥ ಒಂದು ಅವಕಾಶ ನಮಗೆ ಮುಂದೆ ಬಂದಿದೆ ಈ ಚಿತ್ರದ ಮೂಲಕ. ಹಾಗಾಗಿ ಎಲ್ಲರೂ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಚಿತ್ರವನ್ನು ನೋಡಿ ಯಶಸ್ವಿಗೊಳಿಸಿ ಚಿತ್ರತಂಡಕ್ಕೆ ಯಶಸ್ಸನ್ನು ಕೊಟ್ಟ ಕಾರ್ಯಕ್ರಮಕ್ಕೆ ಆಹ್ವಾನಿಸೋದಕ್ಕೆ ಚಿತ್ರ ನಿರ್ದೇಶಕ ತ್ರಿಶೂಲ್ ಶೆಟ್ಟಿ ಹಾಗೂ ನಿರ್ಮಾಪಕ ಹರಿಪ್ರಸಾದ್ ರೈ ಅವರು ಮಾತನಾಡಿ, ಚಿತ್ರ ಉತ್ತಮವಾಗಿ ಮೂಡಿಬಂದಿದೆ. ಕರಾವಳಿಯ ದಿಗ್ಗಜರು ಈ ಚಿತ್ರದಲ್ಲಿ ಕಾಣಿಸುವ ಮೂಲಕ ಅದ್ಭುತವಾಗಿ ಚಿತ್ರ ಮೂಡಿಬಂದಿದೆ ಎಂದರು. ಪ್ರಾಡಕ್ಟ್ ಬಗ್ಗೆ ವಿ ಪ್ರೌಡ್ ಎಂಕಲ್ನ ಟೀಮ್ ಟೆಕ್ನಿಷಿಯನ್ ಆ್ಯಂಡ್ ಪ್ರಾಡಕ್ಟ್ ಬಗ್ಗೆ ಎಂಗೆ ಪ್ರೌಡ್ ಉಂಡು. ಅಂಚನೆ ಈ ಪ್ರಾಡಕ್ಟ್ ಒಂಜಿ ರೇಂಜ್ಗೆ ರೀಚ್ ಆವಡಂದೇ ಮಲ್ತಿನ ಪ್ರಾಡಕ್ಟ್. ಈ ಪ್ರಾಡಕ್ಟ್ ತೂಂಡನಿಗ್ಲಿಗೆ ನೆಟ್ ಕೆಮೆರಾ ಡೌನ್ ಉಂಡು, RR ಡೌನ್ ಉಂಡು, ಆರ್ಟಿಸ್ಟ್ ಡೌನ್ ಉಂಡ್ಲೇರು ಅವು ಪುರದಾಲ ತೋಜ್ಜಿ. ಬಟ್ ಎಂಟರ್ಟೈನ್ಮೆಂಟ್ ಅಂತ ಉಂಡು ಪಕ್ಕ ದೇಪನ್ನಗ ಐಟ್ ರೆಡ್ ವಿಷಯ ಉಂಡು. ಒಂಜಿನ ಅದು ನಮ್ಮಗಳು ತೂಪುನೆ ಪಿಕ್ಚರ್ ಎಂಟರ್ಟೈನ್ಮೆಂಟ್ಗೆ ಅದು ಐತೊಟ್ಟು ಒಂದೇ ಕಾರಪುಲಿಲು ಉಂಡು ವಿಷಯಲು ಇಜ್ಜಂದಿಜ್ಜಿ ಬೊಕ್ಕೊಂಜಿ ನಗು ಉತ್ತಮವಾದ ಆರೋಗ್ಯ ಜೀವನ ಅಂಚಾದು ನಿಗ್ಲಿ ಏತ್ತು ಮಂಡೆ ವೆಚ್ಚರಿತ್ತಂಡಲ್ಲ ಜಸ್ಟ್ ಒಂಜಿ ರಿಲ್ಯಾಕ್ಸ್ ಆಗೋಸ್ಕರ ಈ ಮೂವಿ ತೂಲೆ ಅತ್ತು ತೂಲೆ ಫ್ಯಾಮಿಲಿ ದೊಟ್ಟು ಕುಲ್ಲುದು ಬಿಂದಾಸರು ತೆಲ್ಪೋಲಿ. ದುಬೈದಾಗಲು ಬಾಂಬೆದಾಗಲು ಮಾತ ದೊಡ್ಡನಗಲು ಫ್ಯಾಮಿಲಿಗಳು ಈತು ಖುಷಿಯಾರು ಪನ್ನಾಗ ಆಗಲ ಎಕ್ಸ್ಪ್ರೆಷನ್ ಉಂಡತೆ ಅವು ನಮಗೆ ಮಸ್ತ್ ಖುಷಿ ಕೊರ್ಪುಂಡು. ನಾರ್ಮಲಿ ಎಡ್ಡುಂಡು ಓಕೆ ಆ ಒಂದೊಂದು ಉಪ್ಪುಂಡು ಅರ್ಥಂಡೆ ಸೂಪರ್ ಎಡ್ಡುಂಡು ಬಟ್ ನಮಗೆ ಇಂಚ ಸೂಪರ್ ಎಡ್ಡುಂಡು ಅವಿಡ್ದು ತಿರ್ತಿ ಎಲ್ಲ ಕೊಡ್ಜಾರು ಐಕೆ ಎಂಕ್ಲಿ ಪ್ರೌಡ್ ಆಫ್ ಎಂಕ್ಲಿನ ಪ್ರಾಡಕ್ಟ್ ಬಗ್ಗೆ ಬೊಕ್ಕೆ ಇತ್ತ ನಮ್ಮ ಇತ್ತ ಊರು ಬೈದ ನಮ್ಮ ಊರ್ದ ನಮ್ಮ ಮನೆಯರ್ದ ಅಂಚೆ ಇನಿ ಕಾಂಡೆ ಶೋ ಆಂಡ್ ಆ್ಯಸ್ ಅ ಡೈರೆಕ್ಟರ್ ಅದು ಯಾನು ಏಪ ತೂಪೆ ನನಗೆ ಏಪ ಕೌಂಟ್ರಡು ಸ್ಕ್ರೀನ್ಡ್ ಪಂಚ್ ಬೂರುಂಡು ಡೈಲಾಗ್ ಬೂರುಂಡು ಐಕೆ ಆಡಿಯನ್ಸ್ ಕನೆಕ್ಟ್ ಆಯ್ರು ತಿಳ್ತೀರಿ ಬಂದಾಂಡ ಯಾನು ಅಪ್ಪಗನೇ ಹ್ಯಾಪಿ ಆಗಲಿ ಪಿದೇ ಬತ್ತದು ಈತ ಎಕ್ಸ್ಪ್ರೆಷನ್ ನಂಗೆ ಹೆಂಗೆ ಖುಷಿ ಆಪುಂಡು ಅವೇಡು ಜಾಸ್ತಿ ಅವ್ರು ಉಲ್ಲೇ ತೆಲ್ತೊಂದು ಪೇರೆ ಅವೇ ಹ್ಯಾಪಿ ಹಂಗೆ ಮಸ್ತ್ ಖುಷಿ ಆಪು. ನಟ ವಿನೀತ್ ಕುಮಾರ್ ಹಾಗೂ ನಟಿ ಸಮತಾ ಅಮೀನ್ ಅವರು ಮಾತನಾಡಿ, ಚಿತ್ರಕ್ಕೆ ಎಲ್ಲರ ಪ್ರೋತ್ಸಾಹ ಅಗತ್ಯವಿದೆ. ಜೊತೆಗೆ ಸಿನಿ ಪ್ರೇಕ್ಷಕರಿಗಾಗಿ ಅದೃಷ್ಟಶಾಲಿ ಕೂಪನ್ ಇದ್ದು ವಿಜೇತರಿಗೆ ಬೈಕ್ ಗೆಲ್ಲುವ ಅವಕಾಶವಿದೆ. ಟಿಕೆಟ್ ಖರೀದಿಯಲ್ಲಿ ಕೂಪನ್ ಸಿಗಲಿದೆ ಎಂದು ಅವರು ತಿಳಿಸಿದರು. ರಿಯಾಕ್ಷನ್ ವಿ ಆರ್ ಹ್ಯಾಪಿ ಬಡ ಪಿಕ್ಚರ್ದ ಬಗ್ಗೆ ನಮಗೆ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಟು. ದಯಪಂಡ ಪ್ರೀಮಿಯರ್ಸ್ ಡೆಡ್ ರಿಸಲ್ಟ್ ಬೈದು ನಮಗಿಂತ ಆಪುನ್ ನಮ್ಮ ಮುಲ್ತ ಆಡಿಯನ್ಸನ್ನು ಬತ್ತದು ಜಾಸ್ತಿ ಜನ ತೂವೋಡು ದಯಪಂಡ ಎಡ್ಡೆ ಸಿನಿಮಾ ಬೊಕ್ಕೆ ನಮಗೆ ಧೈರ್ಯ ಕೊರೋಲಿ ಡೆಫಿನೆಟ್ಲಿ ಕೊರೋಲಿ ಎಡ್ಡೆ ಉಂಡು ಒಂದು ಬಂದು. ಸೊ ರಡ್ಡು ಗಂಟೆ ಹೆಚ್ಚ ಯೂಶ್ವಲಿ 2.5 ಗಂಟೆ ಉಪ್ಪುಂಡು ಸಿನಿಮಾ. ಬಟ್ ನಮ್ಮ ಸಿನಿಮಾ 2 ಗಂಟೆ ಉಂಡು ವಿತ್ ಮಾತ ಫ್ಯಾಮಿಲಿಗೆ ಬೋರ್ಡ್ ಆಪನ ಅಂಚಿನ ಎಲಿಮೆಂಟ್ಸನ್ನು ತ್ರಿಶೂಲ್ ಶೆಟ್ಟಿ ಕುಕ್ ಮಲ್ದೇರಿ ಸಿನಿಮಾಡು. ಸೊ ರಿವ್ಯೂಸ್ದ ಮಸ್ತ್ ವೀಡಿಯೋಸ್ ಉಂಡು ಆನ್ಲೈನ್. ಸೊ ಅವೇನು ತೂದು ನಿಕ್ಲೇ ಬರೋಲಿ. ಸೊ ಜನಕ್ಕಲ್ಲಿ ಬೈದೇರಿ ಹಾಕ್ಲೆ ಖುಷಿ ಆವೊಂದುಂಡು ಪುಳಿ ಮುಂಚಿ ಅವು ವೆರಿ ಇಂಪಾರ್ಟೆಂಟ್. ಆ್ಯಂಡ್ ನಮ್ಮ ಪರ ಕಲಾವಿದರನೊಟ್ಟಿಗೆ ನಮ್ಮ ಈ ಹೊಸ ಕಲಾವಿದರನ್ನು ಒಟ್ಟಿಗೆ ಸೇರ್ಪಾದೇರು, ಒಟ್ಟಿಗೆ ಲೆಜೆಂಡ್ಸ್ ಅಂತ ಬನ್ನೋಲಿ ಸಾಕಲ್ನೊಟ್ಟಿಗೆ ನಮ್ಮನ್ನು ಸೇರ್ಪಾದೇರು. ಸೊ ಹೋಪಿಂಗ್ ಫಾರ್ ದ ಬೆಸ್ಟ್. ಆ್ಯಂಡ್ ಐತ ಒಟ್ಟಿಗೂ ನಮ್ಮ ಮೂಜಿ ದಿನ ದುಂಬು ಸಿನಿಮಾ ತಗೊಂಡು ನಿಕ್ಲೆ ಒಂಜಿ ಬಂಪರ್ ಬೈಕ್ ಗೆಂದುನೆಲ್ಲ ಉಂಡು. ಸೊ ಟಿಕೆಟ್ದೊಟ್ಟಿಗೆ ಒಂಜಿ ಕೂಪನ್ ಕೊರ್ಪೇರು ಅವೇ ನಿಕ್ಲ ನಂಬರ್ ಬಾರ್ದು ಬಾಕ್ಸ್ ಬಾಡ್ಲೆ ಮೂಜಿ ದಿನ ನಡೆದೋಕ ಡ್ರಾ ಅಪ್ನ ಹಿಡಿದೋಕ 2.80 lakhs ವರ್ತ್ದ ಬೈಕನ್ನು ಬತ್ತೊಂದು ಇಲ್ಲಡೆ ಪೋಲಿ. ಸೊ ಸಿನಿಮಾದ ಟ್ರೈಲರ್ ಬೈದನು, ಸಾಂಗ್ ಬೈದನು ಆ್ಯಂಡ್ ಪೂರ ಬುಡ್ತಾ ಇಂಕಲು ಸೋಷಿಯಲ್ ಮೀಡಿಯಾಡ್. ಸೊ ಅವೇನು ತೂದು ನಿಕ್ಲು ಬತ್ತದು ನಮ್ಮ ಪುಳಿ ಮುಂಚೆ ಸಿನಿಮಾನ ಗೆಂದಾವಡು ನಿಕ್ಲಕ್ಕೆ ಏನೊಂದಿಲ್ಲ. ಪುಲಿ ಮುಂಚಿ ಮಾತ ಕೈಟೂರು ರಿಲೀಸ್ ಆತನ ಇಂಕುಲ್ ಪ್ರೀಮಿಯರ್ ಶೋಸ್ ಮಲ್ದ ಗಲ್ಫ್ಡ್ ಔಟ್ ಪಿದೌಡ್ ಔಟ್ ಫೈನಲಿ ನೀನು ನಮ್ಮ ಓಡು ಪುಲಿ ಮುಂಚಿ ರಿಲೀಸ್ ಆತನ ನಮ್ಮ ಮಾತೆಲ್ಲ ಪುಲಿ ಮುಂಚಿ ತಿನ್ಪ. ಬಟ್ ಇನಿ ನಮ್ಮ ಡೈರೆಕ್ಟರ್ ತ್ರಿಶೂಲ್ ಶೆಟ್ಟಿ ಅರುಜಿ ತೂಪಿಲಾಗ ಪುಲಿ ಮುಂಚಿ ರೆಡಿ ಮಲ್ದೇರು ಮಾತ್ರೆಗ್ಲ ಮಸ್ತ್ ಬಂಜಾರ ತೆಲ್ಪಾರುಂಡು. ಸೊ ಮಾತೆಲ್ಲ ಥಿಯೇಟರ್ಗೆ ಬರೋಡು ಬರೋಡು ಬಂದ ನಮ್ಮ ಪುಲಿ ಮುಂಚಿ ನಮ್ಮ ತುಳು ಮೂವಿ. ಸೊ ನಿಕುಲ್ ಮಾತೆಲ್ಲ ತಿನ್ಪಾರು ಬಟ್ ಇತ್ತೆ ಥಿಯೇಟರ್ ಬತ್ತು ನಿಕುಲ್ ತೂದು ನಿಕ್ಲೆಗೆ 2 ಗಂಟೆ ಖಂಡಿತ ಫಸ್ಟ್ ಶೋ ನಿಕುಲ್ ತೆಲ್ಪಾರು ನಿಕುಲು ನಿಕ್ಲ ಮೋನೆದ ತೆಲಿಕೆ ತುವಾರು ಇಂಕುಲ್ ಕಾತೊಂದುಲ್ಲ ಮೂಲ ನಿಕುಲ್ ಬರೋಡು ತೂವೋಡು ಪಂಡು ಬೊಕ ಇನ್ನ ಎಕ್ಸ್ಪೀರಿಯನ್ಸ್ ಪಂಡ ಒಂದು ಮೂವಿಡ್ ಎನ್ನ ಕ್ಯಾರೆಕ್ಟರ್ ಒಂಜಿ ಆಡಿಯನ್ಸ್ಗೆ ಅವ್ಡು ಎಂಕಲ ಪಂಡ ಸರ್ಪ್ರೈಸ್ ಯಾನು ಎನ್ನಿದ್ದಿಜ್ಜಿ ನಾವು ಕ್ರ್ಯಾಕ್ ಮಲ್ಪೊಲಿ. ಬಟ್ ತ್ರಿಶೂಲ್ ಶೆಟ್ಟಿ ಬಕ ಮಾತ ದಿಗ್ಗಜರ್ನ ಗೈಡೆನ್ಸ್ ಅಡಿ ನಾವು ಕ್ರ್ಯಾಕ್ ಮಲ್ದೆ ಮಾತೆಲ್ಲ ಬಂದಿರು ಕಾಮಿಡಿ ಬೋರ್ಡ್ ಅಂಚ ನಮ್ಮಲ್ಲ ಚೂರು ಕಾಮಿಡಿ ಮಲ್ತಾ ನಿಕುಲ್ ಮಾತೆಲ್ಲ ದಾದ ಪನೊಂದುಲ್ಲ ಬಟ್ ನಿಕುಲ್ ಮಾತೆಲ್ಲ ಥಿಯೇಟರ್ ಬತ್ತು ತೂವೋಡು ಎಂಚ ಆತನ ಪನೋಡು ನಿಕ್ಲ ರಡ್ಡು ಪಾತೆರ ಎಂಕಲ್ ಕಾತೊಂದುಲ್ಲ ಕೇನಾರೆ ಪಂಡು. ಸೊ ನಿಕುಲ್ ಮಾತೆಲ್ಲ ಥಿಯೇಟರ್ ಬರೋಡು ಬಕನ್ ದಾಲ ಪನ್ಪುಜಿ ನನ್ನ ನಿಕುಲ್ ಮಾತೆಲ್ಲ ಪನೋಡು ಎಂಚ ಉಂಡು ದಾದ ಉಂಡು ಏತು ಕೊಡಕನೆ ಆತನ ಪಂಡು. ಈ
ವೇಳೆ ಜಿಲ್ಲಾ ಜಾನಪದ ಪರಿಷತ್ ಅಧ್ಯಕ್ಷ ಪಮ್ಮಿ ಕೋಡಿಯಾಲ್ ಪೈಲ್ ಸೇರಿದಂತೆ ಮೊದಲಾದವರು ಉಪಸ್ಥಿತರಿದ್ದರು. ಸಿನಿ ಪ್ರೇಕ್ಷಕರು ಕೂಡ ಚಿತ್ರ ಉತ್ತಮವಾಗಿ ತೆರೆಗೆ ಬಂದಿದೆ ಎಂದು ಪ್ರಶಂಸೆ ವ್ಯಕ್ತಪಡಿಸಿದ್ದಾರೆ. Total entertainment. Super. very ಖುಷಿ ಆಗುತ್ತೆ. Very nice movie. ಸೂಪರ್ ಮೂವಿ ಶೋ ಕೊಂಡು ಫ್ಯಾಮಿಲಿ ತೂಪುನ ಮೂವಿ ಸೂಪರ್ ಪ್ರತಿಯೊಂದು ಕಾಮಿಡಿ ಪಂಚ ಎಡೆಟ್ ಆಗ್ತದೆ. So ಮಸ್ತ್ ಎಂಜಾಯ್ ಮಾಡ್ತಾ ಸಾಂಗ್ ಅವಡು ಸ್ಟೋರಿ ಅವಡು ಸೂಪರ್ ಬೈದನು ಮಸ್ತ್ ಇಟ್ಟಿತ್ತು. ಸೂಪರ್ ಭಾರಿ ಶಾಕ್ ಇತ್ತು. ಈಗಾಗಲೇ ದುಬೈ, ಬೆಹರಿನ್ನಲ್ಲಿ ಚಿತ್ರದ ಪ್ರೀಮಿಯರ್ ಶೋ ನಡೆದಿದ್ದು, ಸಿನಿ ಪ್ರೇಕ್ಷಕರು ಸಿನಿಮಾವನ್ನು ವೀಕ್ಷಿಸಿ ಮೆಚ್ಚುಗೆ ವ್ಯಕ್ತಪಡಿಸಿದ್ದಾರೆ. ಈ ಚಿತ್ರಕ್ಕೆ ಸಂಗೀತವನ್ನು ಕಿಶೋರ್ ಕುಮಾರ್ ಶೆಟ್ಟಿ ನೀಡಿದ್ದು, ಮಯೂರ್ ಆರ್ ಶೆಟ್ಟಿ ಸಾಹಿತ್ಯ ಮತ್ತು ಚಿತ್ರೀಕರಣ ಸೇರಿದಂತೆ ಹಲವು ಪ್ರತಿಭಾನ್ವಿತ ಕಲಾವಿದರು ಈ ಚಿತ್ರಕ್ಕೆ ದುಡಿದಿದ್ದಾರೆ. ವಿನೀತ್ ಕುಮಾರ್ ನಾಯಕ ನಟನಾಗಿ, ಸಮತಾ ಅಮೀನ್ ನಾಯಕಿಯಾಗಿ ನಟಿಸಿದ್ದಾರೆ. ಉಳಿದಂತೆ ತಾರಾಂಗಣದಲ್ಲಿ ರಾಹುಲ್ ಅಮೀನ್, ಸ್ವರಾಜ್ ಶೆಟ್ಟಿ, ಆರಾಧ್ಯ ಶೆಟ್ಟಿ, ನವೀನ್ ಡಿ ಪಡೀಲ್, ಅರವಿಂದ್ ಬೋಳಾರ್, ಬೋಜರಾಜ್ ವಾಮಂಜೂರು, ಸಾಯಿಕೃಷ್ಣ ಕುಡ್ಲಾ, ರವಿ ರಾಮಕುಂಚ, ಸಂದೀಪ್ ಶೆಟ್ಟಿ, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಉಮೇಶ್ ಮಿಚಾರ್, ಪಿಂಕಿ ರಾಣಿ, ಸಂತೋಷ್ ಶೆಟ್ಟಿ, ಅದ್ವಿಕಾ ಶೆಟ್ಟಿ ಸೇರಿದಂತೆ ಹಲವಾರು ನಟರು ನಟಿಸಿದ್ದಾರೆ. ನಾಗೇಶ್ ಕಾವೂರು, V4 ನ್ಯೂಸ್, ಮಂಗಳೂರು.